ಎಟಿಎಂ ಕಾರ್ಡ್ ದಾದನ ವರ್ಕ್ ಆವೊಂದಿಜ್ಜಿ. ಸೊ ರಡ್ಡ್ ಬೇಲೆ ಉಂಡು. ಪೋದ್ ಬೊಕ್ಕ ಮಸ್ತ್ ಪಾಪ. ಎಟಿಎಂ ಕಾರ್ಡ್ ಸೇಮ್ ಅವೇ ಅಂಡ ಪೊಸತ್ತು ಒಂಜಿ ಅಂತೀನಿ ಒಂದೇ ಪಾಪದ ಪೊರ್ಲದ ಬಾಲೆ. Okay. Hello guys, welcome back to my YouTube channel. ಇತ್ತೆ ಯಾನ್ ರೆಡಿ ಆತೆ. ರೆಡಿ ಆತಿಂದೆ ಪನ್ನಗ ಬ್ಯಾಂಕ್ ಪೋವೊಡು. ಬ್ಯಾಂಕ್ ಎನ್ನ ಎಟಿಎಂ ಕಾರ್ಡ್ ದಾದನ ವರ್ಕ್ ಆವೊಂದಿಜ್ಜಿ. ಸೊ ದಾದನ್ ಕೇನೋಡು. ಬೊಕ್ಕ ಒಂಜಿ ಅಂಕಲ್ನ ಇಲ್ಲದ ಗ್ಯಾಸ್ ಖಾಲಿ, ಸಿಲಿಂಡರ್ ಲ ಪತೊಂಬಾರೊಡು. ಅಂಚೆನೆ ಪತೊಂಬೋದು. ರಡ್ಡ್ ಬೇಲೆ ಉಂಡು. ರಡ್ಡ್ ಬೇಲೆ ಕಂಪ್ಲೀಟ್ ಮಲ್ತುದು ಬೊಕ್ಕ ಇಲ್ಲ ಬರ್ಪಿನಿ. ಇತ್ತೆ ಇನಿತ ಕಾಂಡೆಡ್ದು ಬಯ್ಯ ಮಾಡಿ ದಾದ ಆಪುಂಡು ತೂಕ. Let's go. ಯಾನ್ ಒಂದು ಔಟ್ಫಿಟ್ ಪಾಡ್ದೀನಿ. ಒಂದು ತೂದುಪ್ಪಾಡು ದುಂಬು ಹೇರ್ ಇಂಚ ಉಂಡು. ಇತ್ತೆ ಪೋಯ್, let's go. ಇಂಬೆ ಏತ್ ಮಾ ಲಾಯ್ಕ್ ಮಲ್ತ್ ಜೈದೆ. ಇಂಬೆನ ಮಗೆ ತೀರ್ಪೋತಿ ಅತ. ಫಸ್ಟ್ ಎನ್ನಗೆ ಪುಚ್ಚೆಗ್ ಬನ್ನಗ ನಿಕಲ್ ದಾದವನಿ. ಪುಚ್ಚೆ ಬನ್ನಾಗ ನಾನೇನ ಬನ್ನಿ ಹಾಗೇನು ನಮ್ಮ ಲೆಕ್ಕ ನಾನು. ಕುಂಟರ್ದು ನಿನ್ನ ದಾದಂದು, ನಿನ್ನ ದಾದನ್ ತೋಚ್ಪಾವ್ ನೀನು. ನಾವು ಬನ್ ಆ ದಾದನ್ ತೋಚ್ಪಾವ್ ನೀನು. ಮುಂಬೈಗೆ ಒಂಜಿ ಪ್ರಾಣಿಲೆಗೆ ಪನ್ಪಿನ್ ನಮ್ಮ ಒಂಜಿ ಆಂಡ ಉಂಬೆಗ್ ನೆನಪು ತೆಗಿಜು ಮೇನ ಮಗ ನಂದು. ಏಯ್, ಏನ ಒಂಜಿ ವಾರ ರಡ್ಡ್ ದಿನ ಆಯ್ನಿ ಸೈತ. ಕೋಡತ್ ಮರಣಿ ತೀರ್ಪು. ಏಯ್. ಗುರುವಾರ, ಇನ್ನು ಶನಿವಾರ, ಗುರುವಾರ ಕೂಡ ಪೋಯ್ಲೆಪ್ಪ. ರಿಕ್ಷಾ ಬತ್ತು ನಾನು ಕೋಡತ್ ಮರಣಿ. ಹಾ, ಕುಡುವಾಗ ಅವು ಅವು ಉಂದತ್ತ ಓಟಿಪಿ ಅತ್ತಾವು ಸಿಲಿಂಡರ್. ದಾಲ ತೋಜೊಂದಿಜ್ಜಾರ್ ನಿಗುಲು. ಮೊಬೈಲ್ ಕೂಡ ಪಸಂದಿಯಾನ. ಎಸ್. ಯಾನ್ ಇನ್ಚಾರ್ಜ್. ಕೋಡೆ ಆನ್ಲ ನಿಗುಲ ಬತ್ತೀನಿ ಯಾನ್ ಬರ್ತೆ. ಏನಾರ್ದು ಮಲ್ಲ ನಿಗಲೆ ಮೊಬೈಲ್ ಅಂತ. ಇಲ್ಲ, ಜಾಗ್ರತೆ, ಮೊಬೈಲ್ ಜಾಗ್ರತೆ. ಹಾ, ಸರಿ. ಏನ್ ಮಾತಾಡ ಈನೆ ಪಲಾವ್ ತೂಪೆ ಒಲ್ಲ ತಿಕ್ಕುಣ. ರಿಕ್ಷಾ ಹೊಡಾತ ರಿಕ್ಷಾ ಹೊಡ್ ಕೇನ ಕೇನಪ್ಪ. ಹೋಟೆಲ್ ಹೋಟೆಲ್ ಓ ಗಣೇಶ್ ಲಾಸ್ಟ್ ಇಡು ಚರ್ಚಿದ ಫಾದರ್ಗೆ. ಓಲ್ ಗಣೇಶ್ ದುಂಬು ಫೈ ಒಂದು ಚೈನೀಸ್ ಉಂಡು. ಜಿಪ್ಪಾರ್ದೆ ಮಾರ್ರೆ. ಇದನ್ನೆಲ್ಲ ಕಣ್ಣಿಂದ ನೋಡಿ ಕಂಗಾಲ ಆಗ್ಬಿಟ್ಟಿದೀನಿ. ಪ್ಯಾಂಟ್ ಜಿಪ್ಪೇನಿ. ಗೈಸ್, ಗ್ಯಾಸ್ ತಡೆ ಪೋದ್ ಬತ್ತ ಮಸ್ತ್ ಪಾಪ ಏರು ಬೇಗ ಗೊತ್ತುಜಿ. ಮತ್ತೆ ಪೋಯ್ ಲೇಟ್ ಅನ್ನಿಸ್ತು. ಪಾಪ ರಿಕ್ಷಾದ ಕಾತುಂಟು. ಚೂರ್ಕಂತನ ಚೂರ್ಕಂತ ನೆನಪಾರು. ಎನ್ನ ಎಟಿಎಂ ಕಾರ್ಡ್ ಸೇಮ್ ಅವೇ ಅಂಡ ಪೊಸತ್ತು. ಅವು ಗೆತೊಂಡೇರು. ಅವು ಇಂಚ ಸರ್ತ ದೀದ್ ದೀದ್ ಚಿಪ್ಪ ಐಟುಂಡತ. ಅವು ಗೆರೆ ಬುಡ್ದು ಅಂಚ ಆಪಿಂಗೆ ಅವು. ಅಪ್ಪನ ಪಾಡುವತ್ತವು ನಮ್ಮ ಅದಾಗ ಅವು ಆಪುಂಗೆ ಅಂತ ಸುಮಾರು ಜನ ಬರ್ತಿರ್ಲಿ ಅಂದ ಅವೇ. ಮಾತು ಪೂರ ಅಂಡತ್ತೆ. ಪಲಾವ್ ಬರ್ತತೆ, ಪಲಾವ್ ಪಲಾವ್ ಇತ್ತಿನಟ ನಿನ್ಗೆ ಗೊತ್ತುಂದ? ಆಯ್ಕ ಅಂದ ಅಂತೀನಿ ಮಿಲನಗ ಅತ್ತ ಮೂಲ್ಪೋಯಿನಿ ಅವೇ ಪಂಡ ತಂಜು. ಅವು ಮುಲ್ಪನೆ, ಅವು ಒಲ್ಪ ಗೊತ್ತುಂಡ ಮೊಗಲ್ಲ. ಮಿಲನ ತುಂದಿಯ ಇನ್ನನ್ಪೇರೇಕ್ ಮರಣಿ ಒಂಜಿ ಪೊಸತ್ ಶಾಪ್ ಸ್ಟಾರ್ಟ್ ಆನ ಮಲ್ಲ ಆಯ್ತ ಬರಟು ರಡ್ಡ್ ಪೊಸತ್ ಆತು ಒಂಜಿ ಫಾಸ್ಟ್ ಫುಡ್ ಹಾ ಮಲ್ತೊಂದು ಐತಿತ್ತು. ಇಷ್ಟು ಜನ ಯಾ ಬೊಕ ಮುಲ್ಪ ಒಂಜಿ ಬರ್ನಾಗ ಒಂಜಿ ಪೊರ್ಜೆ ವಿತ್ತಾನೆ ಪೊಂಜಿ ಅಂತೀನಿ ಒಂದೇ ಪಾಪದ ಪೊರ್ಲದ ಬಾಲೆ ಅಲ್ಪ ಅದನ್ನ ಗೊತ್ತಿಜ್ಜಿ. ಐಕ್ ಬೊಕ ಪನ ಕೇಂದ್ರ ಪೋಡಿಗೆ ಹಣ್ಣಿಂದ ಅಂತೀನಿ ಬಾಯ್ ಮತ್ ನಮ್ಮ ಹಾಕುಲೆ. ಓಕೆ, ಮಣಿ ಕಾಸು ಪಾತ್ರ ಪೋಯಿ ಪಾತ್ರ ಜೊತೆ ಅಂಚ. ರಿಕ್ಷಾದ ಕೊರಿಯರ್ ಅರ್ಧ. ಅದೆಲ್ಲ ಬೇತೆ ಎನ್ನ ಬೇತೆ ಅಗುಲ್ ಪಂಡೆ ಅಗುಲ್ ಮಂಚ ಕಳ್ಳ ಇತ್ತಿರ್ಗೆ ಐಕ್ ಒಂಜಿ ಬಾಳಿಗಂಡು ಇನ್ನಪ್ಪ ಅಲ್ಲಿ ತುಂಪೋಡ ಕೇಂದಿರ ಅಲ್ಲೇ ಪುಣೇಶ್ ಐಕ್ ಬರ್ಪಿನ ಪ್ರಾಣ ಹೆಂಗ್ ದಾನಿ ಎನ್ನ ಬಡಿಗೆ ಹ್ಯಾಂಗ್ ಕೊರ್ಪೆ ಬಂದೆ ಐಕ್ ಆವು. ಬ್ಯಾಂಗ್ಳೂರ್ ಕೆಲ ಕೊಡ್ತಾನ ಅನ್ನದ. ಬೊಕ್ಕ. ಬಾ. ಇನ್ನೊಂಬ ಅಣ್ಣ ಅಣ್ಣ ಹಂಗಲ್ಲ ಅಣ್ಣ ಹುಷಾರಿಜ್ಜಿ. ಪಲಾವ್ ಪಲಾವ್ ಪಲಾವ್. ಪಲಾವ್ ತಿಂತ. ಬೊಕ್ಕ ಉಂಡಿನ. ಬೊಕ್ಕ ಎದ ತಿನ್ರಿ ಅವು? ಇತ್ತೆ ಉಂಡಿದ ಒಂದು ಚಾಕ್ ಬೇಗ ಚಾಮ ತಿಂತ. ಹ್ಮ್ ಅವ್. ದಿನ ಮೆಲ್ಲ ಪಕ್ಕ ಪನ್ನೋಣ ಇಂಜ ಇಂಜ ಪಣಪ್ಪ ಚುರುಂತು. ಅಡಬಿಡ ಹಾಕಲ್ಲ. ಬಲೆಯಾ. ಎಪ್ಪು ಓಪನ್ ಮಾಡ್ಕು. ಅದಕ್ಕೆ ಎತ್ತಿ. ನೀನ್ ಕನಕ. ನೋಡ ನೋಡ. ಹ್ಮ್ ದಪ್ಪ ಇದ್ದದ ಪಟ್ ನಿಗಲ್ಲ. ಎಲ್ಲ ತಿಂತೇನೆ. ಬೊಕ ನಿಗಲ ಇತ್ತೆ ನಿಗಲ ಉಂಡೆ ಕಡ್ದ. ಒಂದು ತಿಂತೆ ಅಂತ ಬೇಡ. ಇಂದು ಅಪ್ಪಗೆ ಎಣ್ಣೆ ಬೇಕು ಅಂತ ನಿಂಗೆ ಒಂದೇ. ಎರಡು ತಿಂತೆ. ಏಲ ಎಜ್ಜಿರ ತುಲೆ ಐತೆ ಪೇಪರ್ ಅಂದೆ ಕುಳ್ಳು ಓಟಾಡ್ತೀನ ನಿಕ್ಕವು ಇಂದಾ ಇಬೋ ಈಗ ಸಾಹಸ ಬರ್ಚಿ ಬಂದು ಪೋಯಿ ನಾನು. ಫ್ಯಾನ್ ಬೊಚ್ಚ. They ಬಂದ.